ಟಾಕೀಸಿಡು ಗಿರ್ಗಿಟ್ ತಿರುಗರ ರೆಡಿ ಆತಂಡು ಊರುಗು ಊರೇ ಒಂಜಾವೋಡು ತುಳುತಾ ఓడి పిక్చర్ను చూడండి ತುಳುನಾಡ ಪಿಕ್ಚರ್ ಉಂಟು ಪಿಕ್ಚರ್ ಸೂಪರ್ ಮಾತಾ ವಿಷಯ ಇಲ್ಲ ಸೂಪರ್ ರೂಪೇಶ್ ನಾಯಕ್ ಸೂಪರ್ ನೆಕ್ಸ್ಟ್ ಕುಡನ್ ಸರ್ ತೂಕ ಅಂದೇಗಲ್ಲ ಕುಡನ್ ಸರ್ ರೂಪೇಶ್ ನೆಕ್ಸ್ಟ್ ನಾಯಕ ಮಸ್ತ್ ಕಾಮಿಡಿ ವಿತ್ ಸ್ಟೋರಿ ಮಸ್ತ್ ಫ್ಯಾಮಿಲಿ ಸ್ಟೋರಿ ಎಂಟರ್ಟೈನ್ಮೆಂಟ್ ಸೂಪರ್ ಕಾಮಿಡಿ ಡೋಂಟ್ ಸೂಪರ್ ಸೂಪರ್ ಬೋಧೆ ಮಸ್ತ್ ಎಡ್ಡೆ ಆತನ ಮಾತೆಲ್ಲ ತೂರ್ ಬಂದು ಮಸ್ತ್ ಕಾಮಿಡಿ ಉಂಟು ಸ್ಟೋರ್ ಫ್ಯಾಮಿಲಿ ಸ್ಟೋರಿ ರುಮಾನಿ ಬಿಟ್ಟು ಮಾತಿರಲ್ಲ ಉಳ್ಳಿರ್ ನೆಟ್ಟು ಜೋರುಡುಕೆ ನಡೆದಾಸದ ಬಿಟ್ಟು ತಿರುಗೊಂದು ಗಿರ್ಗಿಟ್ ಆತಿರುವ ಸುಮಾರು ಭಾಷೆ ಸೂಪರ್ ಆತನ ತುಳು ಪಿಕ್ಚರ್ ನಲ್ಲ ಇಂಚಿನ ಮಸ್ತ್ ಬರೋಡು ದಾಪಂಡ ಬೆರಿಕೆ ಮಸ್ತ್ ಸೋತುಂಡು ಪಿಕ್ಚರ್ ನಾನಾದ ಇಂಚಿನ ಪಿಕ್ಚರ್ ಲಕ್ಕ ನಾನ ನಮ್ಮ ಪೂರ ಕಲಾವಿನ ಮಸ್ತ್ ಎಡ್ಡಾಪು ಮಸ್ತ್ ಖುಷಿ ಆ ಫ್ಯಾಮಿಲಿ ಸಮೇತ 7 ಜನ ಬೈದೆ ಅಂಕಲ್ 7 ಜನ ಕಾಮಿಡಿ ಖುಷಿ ಆತಂದು ಸ್ಟಾರ್ಟಿಂಗ್ ಹಿಡ್ದೆ ಓಕೆ ಟೂ ಗುಡ್ ಲೈಕ್ ಅದನ್ನ ಕೂಡ ರಸ್ತೆ ತೂಗ್ಲಕೊಂಡು ಅಯ್ಯೋ ದೇವರೇ ನಿಜವಾದ ಬೊಕೊಂಜಿ ತುಳುಟ್ ಎಡ್ಡೆ ಮೂವಿ ಇಂದುವೆ ಗಿರ್ಗಿಟ್ ಪೂರ 100 days ಪಕ್ಕ 200 days ಬಲಿಪುಂಡೆ ಆಕ್ಷನ್ ಅವಾರ್ಡ್ ಕೊರಿಯೋಗ್ರಫಿ ಅವಾರ್ಡ್ ಓಲ್ ಅವಾರ್ಡ್ ಡೈರೆಕ್ಟರ್ ಪೂರ ನಿಜವಾದ ತೂವಡೆ ಪೂರ ತೂವಡೆ ಸೂಪರ್ ಮೂವಿ ಸೂಪರ್ 100 days ಗ್ಯಾರಂಟಿ ಪೂರ ಮೇಲೆ ಆಕ್ಟಿಂಗ್ ಎಡ್ಡೆ ಆತನ್ ಶೋಕ್ ಆತನ್ ಈವನ್ ಹೀರೋ ಹೀರೋಯಿನ್ ಮಕ್ಕಳ ಎಡ್ಡೆ ಮಂದಿ ಕಾಮಿಡಿ ಎಡ್ಡೆ ಇತ್ತು ಕಾಮಿಡಿ ಇತ್ತು ಸ್ಟೋರಿ ಇತ್ತು ಸೊ ಓವರ್ ಆಲ್ ಇಟ್ಸ್ ಅ ನೈಸ್ ಮೂವಿ ತುಳು ಭಾಷೆ we love ತುಳು ಭಾಷೆ we love ತುಳು ಭಾಷೆ we love ತುಳು ಭಾಷೆ ಮೂವಿ ಒಂಜಿ ಎಡ್ಡೆ ಉಂಡು ತುಳು ಮೂವಿ ತುಂಬ ಇಂಚ ಬರೋಂದಿತ್ತುಂಡು ಬೈಡ್ ಬೊಕ್ಕ ತುಳು ಮೂವಿ ಮಸ್ತ್ ಬರ್ತುಂಡು ಓಲ ಒಂಜಿ ತೂಪಿನಂಚಿನ ಮೂವಿ ಇಚ್ಚಾಂಡು ಸುಮಾರು ಟೈಮ್ ಆಂಡ್ ಇತ್ತೆ ತುಳು ಮೂವಿ ತೂಪುನ ಬೊಚ್ಚಿಂದಿತ್ತುಂಡು ಅಂಡ ಇಂದೊಂಜಿ ಮೂವಿಡ್ ನಂಗೆ ಕೂಡ ಒಂಜಿ ಇಂಟ್ರೆಸ್ಟ್ ಉಂಡು ತುಳು ಮೂವಿ ತೂಕ ಪಂಡದು ಒಂಜಿ ಮಾತೆರ್ಲ ಬತ್ತು ತೂಲಿ ಒಂದು ಫ್ಯಾಮಿಲಿ ಬತ್ತದು ಮಾತೆರ್ಲ ತೂಲಿ ಒಂಜಿ ಎಡ್ಡೆ ಆಕ್ಟ್ ಮಲ್ದೇರು ಸೂಪರ್ ಆತಂಡು ಎಂಗ್ಲೆಗ್ ನಿಜವಾದ ತುಳುಟು ಒಂಜಿ ಇಂಚಿತನ ಪಿಕ್ಚರ್ ಬತ್ತನ ತುಳು ಅಂತ ಇಂಪ್ರೂವ್ ಪಂಡ ತುಳು ಪಿಕ್ಚರ್ಲ ಮಾತ ಪಿಕ್ಚರ್ಲ ಕಾಂಪಿಟೇಷನ್ ಕೊರಲಿ ಬಂದ್ಪಣ ಒಂಜಿ ಭಾವನೆ ಎಡ್ಡೆ ಉಂಡು ಎಡ್ಡೆ ಸೂಪರ್ ಉಂಟು we love ತುಳು ಭಾಷೆ